ಹಾಯ್ ಯಾನ್ ಮಲ್ಲಿಕ ಯಾನಿ ನಿನ್ನಿಗಲಿಗೆ ಸಂಬರ್ ಬಳ್ಳಿ ನೆತ್ತ ಚಟ್ನಿ ಇಂಚ ಮಲ್ಪುನ ಪಂತೋಜಾವೆ ಅವು ತೂವರೆಗೆ ಇಂಚ ಇಪ್ಪುಂಡು ನೆಕ್ ಕನ್ನಡೋಡು ದೊಡ್ಡ ಪತ್ರೆದ ಎಲ್ಲೆ ಪನ್ಪೇರು ಇತೆನ್ನಕ್ಕೆ ಏನೇನ ಪೂರಗೆ ತಂದೆ ಪನ್ಪೆ ಸಂಬರ್ ಬಳ್ಳಿದ ತಪ್ಪುಗೆ ತಂದೆ ಕೊಂಚ ಐನಾಜಿ ಸಲ ಬೆಳ್ಳುಳ್ಳಿ ಒಂಜಿ ತುಂಡು ಶುಂಠಿ ಒಂಜಿ ಕಿಂಜ ತುಂಡು ಬೆಲ್ಲ ಬೊಕ್ಕ ಒಂಜಿ ಚೂರು ಪುಳಿ ಒಂಜಿ ಅರ್ಧ ಗಡಿ ತಾತ ತಾರಾಯಿ ಐನಾಜಿ ಕಾಯಿ ಮುಂಚಿಗೆ ತಂದೆ ಫಸ್ಟಿಗೆ ಅನ್ನೊಂದಿನ ಸಂಬರ್ ಬಳ್ಳಿನ ಚೂರು ಫ್ರೈ ಮಲ್ಪೆ ಅರ್ಧ ಚಮಚದಾತ ನೆಯ್ಯಿ ಪಾಡ್ತಿಗೆ ತಂದೇನೆ ಇದು ನೆಯ್ಯಿ ಸರಿಯಾದ ನೀರಾಯ್ದು ಬೊಕ್ಕ ತಪ್ಪು ನೆಕ್ಕು ಪಾಡೋಡು ಇನ್ನು ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇದೊಂದು ಪೂರ ತಪ್ಪು ನೆನ್ನೆಕ್ಕೆ ಪಾಡುವೆ ನೆಟ್ಟು ಔಷಧಿ ಗುಣ ಮಸ್ತ್ ಉಂಡು ಒಂದು ಎಡ್ಡೆ ಇಪ್ಪುಂಡು ಜೀವೋಗ ಬಾರಿ ಎಡ್ಡೆ ಉಂದು ಒಂದು ಪೂರ ಪಜ್ಜಿ ಬಾಡೋಡು ಅದ ಮುಟ್ಟ ನಮ್ಮನೆಟ್ಟು ಫ್ರೈ ಮಲ್ಪುಡು ಒಂದು ಸಿಂಪಲ್ ರೆಸಿಪಿ ತೋಚುಂಡು ಅಂಡ ಬಾರಿ ಎಡ್ಡೆ ಟೇಸ್ಟ್ಲ ಇಪ್ಪುಂಡು ಬೊಕ್ಕ ಜೀವೋಗ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ದುಂಬು ಪೂರ ಒಂದೆಟ್ಟು ಜಾಸ್ತಿ ಮರ್ದು ಕೊರೊಂದಿತ್ತೀರಿ ಇಲ್ಲಡ್ ಪೂರ ಮತ್ತೆ ನೆಕ್ ಬೆಳ್ಳುಳ್ಳಿ ಪಾಡುವೆನು ಬೆಳ್ಳುಳ್ಳಿನ ಒಂತೆ ಫ್ರೈ ಮಲ್ತಿಗೆ ತುಂಗ ಮತ್ತೆ ಕಾಯಿ ಮುಂಚಿ ಏನ ಪೂರ ಮಸಾಲ ಪಾಡುವ ನಮ್ಮ ಈ ಚಟ್ನಿಗೆ ಆ ಪೂರ ಮಸಾಲನ್ನ ಒಂತೆ ಫ್ರೈ ಮಲ್ತೆಗಿತ್ತು ನೋಡು ಲಾಯ್ಕ್ ಬಾಡುಂಡ ಚಟ್ನಿ ಹಾಲು ಹಾಪುಜಿ ತೆನಕ್ಕೆ ರುಚಿಗೆ ಬೋಡಾಯಿನದು ಉಪ್ಪು ಪಡಿಯೆ ಒಂದು ಸಮ ಫ್ರೈ ಮಲ್ತೀನಿ ಚಪ್ಪೆ ಆಯಿ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಕಡೆ ಹೊಡು ಲಾಯ್ಕ್ ಫ್ರೈ ಆತನಂದು ಇಂಚ ಫ್ರೈ ಮಲ್ತಿಂಡ ಪರಂಗುಜಿ ತೆನ್ ಚಪ್ಪೆ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಗೆತ್ತೊಂದೇನು ನೀರು ಪಾಡಂದೆ ಒಂಚೂರು ಒಂಜಿ ಕಾಲು ಲೋಟೆದತ್ತೆ ನೀರು ಪಾಡ್ತೀನಿ ಆತೆ ನೀರು ಪಾಡ್ದು ನೀನು ಗ್ರೈಂಡ್ ಮಲ್ತಿಗೆ ತಂದೀನಿ ಇತ್ತೆ ಒಂಜಿ ತವ ದಿತ್ತೇನೆ ಆ ತವಕ್ಕೂ ಒಂಜಿ 2 ಚಮಚದತ್ತೆ ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನೆಕ್ ಉರ್ದ ಬೇಳೆ ಪಾಡ್ವೆ ಒಂಜಿ ಚಮಚದತ್ತು ಉರ್ದ ಬೇಳೆ ಪಾಡ್ವೆ ಉರ್ದ ಬೇಳೆ ಲಾಯ್ಕ್ ಫ್ರೈ ಆವಡು ಮತ್ತೆ ಬೇಡ್ ಸೊಪ್ಪು ಚೂರು ಇಂಗು ಪಾಡ್ಯೆ ಒಂಜಿ ಅರ್ಧ ಚಮಚದತ್ತು ಇಂಗು ಪಾಡ್ಯೆ ಒಂದು ಸರಿಯಾದ ಫ್ರೈ ಮಲ್ಪೊಡು ಉರ್ದ ಬೇಳೆ ಲಾಯ್ಕ್ ಫ್ರೈ ಆತನಿತ್ತೆ ಇತ್ತೆ ಒಂದು ಕಡೆ ದಿತ್ತೀನಿ ಎಣ್ಣೆಕ್ ಪಾಡೋಡು ನೆಟ್ಟಿತ್ತೆ ಒಂತೆ ಚಟ್ನಿ ನೀರು ತೋಜುಂಡು ಒಂದು ನಮ್ಮ ಮಸ್ತ್ ದಿನ ದೀಪ ಅಂಡ ನೀನು ಸರಿ ಇತ್ತೆ ಫ್ರೈ ಮಲ್ತಿಗಿತ್ತು ನೋಡಿ ಎಣ್ಣೆಡು ಒಂದು ಒಂಜಿ ವಾರಲ ದಾಲ ಹಾಲು ಹಾಪುಜಿ ಚಟ್ನಿ ಚಪ್ಪೆ ಆಯಿ ಬೊಕ್ಕ ಮಾತ್ರ ನಮ್ಮ ಉಲ್ಲ ಬಾಜನಕ್ಕೆ ಪಾಡ್ದು ಓಡು ಬೆಚ್ಚನೆ ಪಾಡ್ದು ಬಾಯಿ ಮುಚ್ಚಿದಿಂಡ ಒಂದು ಪರಂಗು ಇಜ್ಜಿಂದ ಒಂಜಿ ವಾರ ಹೆಚ್ಚ ದಿಂಡಲ ದಾಲ ಹಾಲು ಹಾಪುಜಿಂದು ಇತ್ತೊಂತ ನೀರ್ದ ಪಸೆ ಪೂರ ಆಜೊಂದು ಬತ್ತಂಡು ಗಟ್ಟಿ ಚಟ್ನಿ ಹಾಪುಂಡು ಚಟ್ನಿ ರೆಡಿ ಆತಂಡು ಮತ್ತೆ ಮಸ್ತ್ ಗಟ್ಟಿಲ ತೋಜುಂಡು ಇಂಚ ಬಾಯಿ ಮುಚ್ಚಿದಿಂಡ ಸುಮಾರು ದಿನ ದೀವರೆ ಹಾಪುಂಡು ನಿಕುಲೆಂಚವರ ಟ್ರೈ ಮಲ್ತುಲೆ ಓಕೆ ಬಾಯ್.